ಇಂಬೆರ್ದಾದ ಕೊನುಪುನಿ ನಾಯ್ದ ಕಿನ್ಯ ದೇ ಅಪ್ಪ ಹೌದಾದೆ ಚೀಲಾಡ್ ಪತ್ತೊಂದೋಪುನಿ ಇಂದು ನಿನ್ನ ಅಮ್ಮನ ಪರಸೀರೆ ದಕ್ಕರೆ ಬೊಚ್ಚಂದನ ಪೂರದ ಸಂತೆಗ ಏ ದಕ್ಕೊಡ್ಚಿ ಉಂತ್ಲೆ ಇಂಚಿ ಕೊರ್ಲೆ ಈ ಬೊಚ್ಚನ್ನ ಸೀರೆ ಮತ ಕೊರಂಡ ಕಾಸ್ ತಿಕ್ಕೊಂಡು ನಿಕ್ ಮರ್ಲ ಈ ಪರಿದಿನ ಸೀರೆ ಏರ್ ಕಾಸು ಕೊಡ್ತೇನೆ ಅವಂಜಿ ತಿಕ್ಕಡ್ ಕೊರ್ಪೇರು ಓಲ್ ಗೊತ್ತುಂಡೆ ಯಾನು ಪರತ ಸೀರೆ ಕೊರ್ರೆ ದೂರ ಬೈದಿನಿ ಬಂಡ ಕರ್ಣನ್ ರೇಷ್ಮೆ ಸೆಂಟರ್ಗ್ ಇಂದು ಲೊಕೇಟ್ ಆದಿಪ್ಪುನಿ ಶಾಪ್ ಸೋನವೇದಂ ಬೇಸ್ಮೆಂಟ್ ಮಣ್ಣಗುಡ್ಡ ರೋಡ್ ನವದುರ್ಗ ಮಹಾಗಣಪತಿ ದ್ವಾರದ ಓಪೋಸಿಟ್ ಅಂಚೆನೆ ದುರ್ಗಾ ಮಹಲ್ ಹೋಟೆಲ್ ದ ಕೈತಲ್ ಕುದ್ರೋಳಿ ಕೋಡಲ್ ಬೈಲ್ ಮ್ಯಾಂಗ್ಳೂರ್ಡು ಮೂಲು ಪರತ ಸೀರೆ ಕೊರ್ದು ಎಂಚ ಕಾಸ್ ತಿಕ್ಕೊಂಡು ಪಂಡ ದುಂಬುದ ಕಾಸ್ಟ್ಲಿ ಸಾರೀಸ್ ಮತ ಪರಿದಿತ್ತಂಡ ಪರತ ಆದಿತ್ತಂಡ ಪಂಡ ಪ್ಯೂರ್ ಜರಿ ಇತ್ತಿನ ಕಾಂಜೀವರಂ ಕಂಚಿಪುರಂ ಅರಣ್ಯ ಮೈಸೂರು ಸಿಲ್ಕ್ ಧರ್ಮಾವರಂ ಬನರಾಸಿ ಸಿಲ್ಕ್ ದಂಚಿನ ಪ್ಯೂರ್ ಜರಿ ಇತ್ತಿನ ಸಾರಿಗೆ ಮುಲ್ಪ ಕೆಜಿಗೆ ಈತ್ ಬಂದ್ ಕಾಸ್ ಕೊರ್ಪೇರು ನಮಕೊನು ಇನ ಸೀರೆ ಪ್ಯೂರ್ ಅಂದ ಹತ್ತ ಬಂದ ಅಕ್ಲೊಂಜಿ ಲಿಕ್ವಿಡ್ ಬಾರ್ದು ಟೆಸ್ಟ್ ಮನ್ಪೇರು ಪ್ಯೂರ್ ಜರಿ ಅಂಡ ಇಂಚದ ಆಲಾಪುಚಿ ನಿಕ್ಲೆ ಮೂಲ್ ತೂವೊಂದಿಪ್ಪೊಲಿ ಡೂಪ್ಲಿಕೇಟ್ ಜರಿ ಅಂಡ ಅಕ್ಲ ಲಿಕ್ವಿಡ್ ಪಾಡ್ನಾಗ ಪೊತ್ತುಂಡು ಕುಡ್ಲಡೋಲ್ ಪಾಂಡಲ ಕೈತಲಿತ್ತಂಡ ಕಾಂಟ್ಯಾಕ್ಟ್ ಮನ್ಪುಲೆ ಇಲ್ಲಗೆ ಬತ್ತದ ಅಕ್ಲ ಟೆಸ್ಟ್ ಮಂತ್ ಕೊನೊಪೇರು ಯಾನಿಕ್ಲೆ ಫಸ್ಟ್ ಗೆ ಬನೊಂದುಲ್ಲೆ ಮಾತಾ ಸೀರೆಗ್ಲ ಮುಲ್ಪ ಕಾಸ್ ಕೊರ್ಪುಜೇರು ಪ್ಯೂರ್ ಅಂಡ ಮಾತ್ರ ಡೂಪ್ಲಿಕೇಟ್ ಅಂಡ ತಿಕ್ಕುಜಿ ನಿಕ್ಲೆ ಲಡ್ಲ ಯಾಂಪನ್ನಂಚಿನ ಪರತ ಸೀರೆ ಮತ ಇತ್ತಂಡ ಕರ್ಣನ್ ರೇಷ್ಮೆ ಸೆಂಟರ್ಗ್ ಕೊನತು ಕೊರ್ದು ಕಾಸ್ ದೇತೊನೊಲಿ ಮೊಕಲ್ನ ಪ್ರತಿ ಒಂಜಿ ಡೀಟೇಲ್ಸ್ ಲ ಡಿಸ್ಕ್ರಿಪ್ಷನ್ ಕೊರ್ದಿಪ್ಪೆ ಬೊಕ ಡಿಸ್ಪ್ಲೇಡ್ ಕಾಂಟ್ಯಾಕ್ಟ್ ನಂಬರ್ ಲ ಕೊರ್ದಿಪ್ಪೆ ಅಂಚನೆ ಲೊಕೇಶನ್ ಲ ಮೆನ್ಷನ್ ಮಂತಿಪ್ಪೆ ಚೆಕ್ ಮನ್ಪುಲೆ ಥ್ಯಾಂಕ್ ಯು ಬಾಯ್.